ಸಲ್ಮೇಲು ಯಾವು ಮೋಕೆ ಜುವ ಜೋಕೆ ಪಣದು ದಾಯ ಪನೊಂದುಲ್ಲ ಅಂದು ಕೆಂಡ ಇನಿ ಏತ್ ಆಸ್ಪತ್ರೆಲು ಹೆಚ್ಚಾಂಡಲ ರೋಗುಲು ಹೆಚ್ಚಾವೊಂದುಂಡು ದಿನಕ್ಕೂ ಎತೋ 1000 ಜನ ಸಯ್ಯೊಂದುಲ್ಲೇರು ಉನೆಕ್ ದಾದ ಕಾರಣ ದಾದ ಉನೇನು ಎಂಚ ಉಂತಾವಲಿ ನರಮಾನಿ ದಾಯಗ್ ಸೈಪೆ ಒಯ್ಕಾತ್ರ ಬದುಕುವೆ ಉನೇನು ತೂಪಿನಂಚಿನ ಪಟ್ಟಾಂಗ ಇನ್ನಿತ ಪಟ್ಟಾಂಗದ ವಿಷಯನು ರಡ್ಡು ರೀತಿಡು ನಮ್ಮದೈತ ನೋಡಿ ರಡ್ಡು ಮಾರ್ಗಿಲು ಉಂಡಾಯಿ ಯಾವ ಮೋಕೆ ಜೀವ ಜೋಕೆ ಈ ಮೋಕೆ ಅನ್ಪುಣ ಶಬ್ದವು ಬೇತೆ ಬೇತೆ ಅರ್ಥ ಬೇತೆ ಬೇತೆ ಸಂದರ್ಭ ಉಂಡು ಇತ್ತ ಅಪ್ಪೆಗೆ ಬಾಲೆಡ ಮೋಕೆ ಬಾಲೆಗೆ ಅಪ್ಪೆ ಮೇಡ ಮೋಕೆ ಹಿರಿಯಡ ಮೋಕೆ ಅವೇ ಲೆಕ್ಕ ಬುಡೆದಿಡ ಮೋಕೆ ಇಂಚ ಇತ್ತಿನ ಒಂಜಿ ಪರಿಸ್ಥಿತಿ ಇದೇನ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ಡು ಈ ಮೋಕೆ ಪುಟದು ಜೀವ ಪೋಪಿನಂಚಿನ ಸಂದರ್ಭ ಬತ್ತನು ಒಂಜಿ ಮರ್ಗಿಲ್ ಯಾವ ಮೋಕೆ ಅನ್ಪುಣಕ್ ಇನ್ನ ಅಜ್ಜರು ಒಂಜಿ ವರಲು ಹೋಯ್ತು ಒಂದಿತ್ತೇರು ಮೇಯ್ತೋಜಿ ತುತ್ತಾಯ್ತೋಡು ಪೆರ್ಚಿ ಕಟ್ಟುನ ಪೊಣ್ಣು ಬಿತ್ತ ಬೋರಿದ ಲೆಕ್ಕ ತಿರುಗು ತಿನ್ಪಿನ ಆಣ ಮೋಲ ಕೊರ್ದು ಮಾನ ಗೆಪ್ಪುನಗ ಬುದ್ಧಿ ಪನಂದಿ ಅಪ್ಪೆಮ್ಮಗೆ ಬರೆ ವೈಪೊಡುಂದೇರಿ ಎನ್ನಜ್ಜೇರು ಎರ್ಲೆ ಬರ್ಪಿರ ಒಂದು ಎರ್ಲೆಗತ್ತೆ ಮನುಷ್ಯಗೆ ಬಂತು ನಾವು ಇನ್ನಿತ್ತ ಪರಿಸ್ಥಿತಿ ಅಂಚ ಆತನು ಅಪಗಾದ ಮೇಯ್ತೋಜಿ ತುತ್ತಾಯ್ತೋಡು ಪೆರ್ಚಿ ಕಟ್ಟುನ ಪೊಣ್ಣು ಬಿತ್ತ ಬೋರಿದ ಲೆಕ್ಕ ತಿರುಗಿ ತಿನ್ಪಿನ ಆಣು ಮೂಲ ಕೊರ್ದು ಮಾನದೆಪ್ಪುನಗ ಬುದ್ಧಿ ಪನಂದಿ ಅಪ್ಪೆಮ್ಮಗೆ ಬರೆ ವೈಪುಲೆಂದರು ಎನ್ನಜ್ಜರು ಬುದ್ಧಿಪನಂದಿ ಅಪ್ಪೆಮ್ಮಗೆ ಬರೆ ವೈಪುಲೆಂದರು ಎನ್ನಜ್ಜರು ಅಂಚಾಂಡತೆ ಅಪ್ಪೆಮ್ಮನ ತಪ್ಪು ಇನಿ ಕೋಡೆಡು ನಡಪುನಂಚಿನ ಈ ವಿದ್ಯಮಾನಗಳನ್ನು ಏನು ಪಣಪೇರ ಐಟ್ ಇಂಚನೆ ಈ ಮೋಸದ ಮೋಕೆನ್ ತೋಜಾದು ಆ ಪಣ್ಣನು ಪತಂದು ಪೋದು ಅತ್ಯಾಚಾರ ಮಲ್ತದು ಆಲ್ನ ಜೂವಗೆತ್ತದು ತುಂಡು ಮಲ್ತದು ಫ್ರಿಜ್ ದೊಲೈಡ ಅಥವಾ ಕಾಡ ಕರೆಕಾಕೊಂಡು ದಕ್ಕುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಈ ಮೋಕ್ಯದ ಫಲ ಎಂಚಿನ ಅಂದು ಐಕ್ಯಲೆಗೆ ಗೊತ್ತಿಪ್ಪು ದೇಪಣ್ಣಗ ಅಪ್ಪೆಮ್ಮೆ ಅಗಲೆಗೆ ಅಂಚಿನ ಬುದ್ಧಿನ ಕೊರ್ತುಜೆ ಅಂಚಾದ ಈರ್ನ ಇನಿತ್ತ ಆ ಮೋಕೆ ಬಿಡ್ಚಿನ ಯಾವ ಮೋಕೆ ಅಂದ್ ಕೊರ್ತಿನ ಒಂಜಿ ಮರ್ಗಿಲ್ಲಂಡ ನಮ್ಮ ಇನಿತ್ತ ಪರಿಸ್ಥಿತಿ ತೋಣಂದಾಂಡ ನಮ್ಮ ಜೀವದ ಮಿತ್ತು ಮೋಕೆ ಬೋಡು ಮನುಷ್ಯಗೆ ಆಂಡ ಅವು ಖಾಲಿ ತಿನ್ಪಿನೆಟ್ಟೆ ಒರಿಯರೆ ಬಲ್ಲಿ ಅತಿಯಾದಿತ್ತಿನ ನಾಲೈನು ತೂದು ನಾಲೈದ ರುಚಿಕೆಯನ್ನು ತಿನ್ಪು ನಾವು ಬಂಜಿನ ಕೇಂದ್ರ ತಿನ್ಪಿಲೆಕ್ಕ ಅವಡು ಅಂಚಾದ ಇತ್ತ ಇನಿತ್ತ ಈ ವಿಷಯ ದೀವರೆಗೆ ವಿಶೇಷ ಕಾರಣ ಇಂಚಿನ ಮನ್ನಗ ನಿರಂತರಾದ ಒಂಜಿ 150 ಪಾಲು 40 ವರ್ಷದ್ದು ಎಲ್ಯ ಪ್ರಾಯದ ಜವಣೇರು ದಿಡ್ಕ ಬುರ್ದು ಬಡಕ ತೈಪನ ಪರಿಸ್ಥಿತಿ ಅಪಗಂಡ ದಾಯಗಿಂಚಾಂಡು ಬಂದು ಅವೇನು ನಮ್ಮ ತೂವೊಂದು ಪೋಣುಂದಾಂಡ ಕುಡ್ಲನೆಗೆ ತೊಂಗ ಕರಿನ ಆಜಿ ತಿಂಗಳು 580 ಜನಕ್ಕೆ ಹಾರ್ಟ್ ಅಟ್ಯಾಕ್ ಆಡು ಒಂಜಿ ಅಂಕಿ ಅಂಶದ ಐಟ್ 85 ಜನ ಸೈತೇರು ಒಂಜಿ ಕಾರಣ ಎಂಚಿನ ಬಣ್ಣ ಈ ಸುದ್ದಿ ಬೇಗ ಪ್ರಚಾರ ಆಪಿನ ಕಾಲ ಆ ಕಾಲೋಡ ಮತ್ತ ಪ್ರಚಾರ ಆವೊಂದಿತ್ತಿಜಿ ಇನ್ನು ಬೇಗ ಒಂಜಿ ಗಲ್ಗೆದೊಲ ಬತ್ತದ ಆ ವಿಷಯ ಬತ್ತು ಮುಟ್ಟೋಡು ಅಂಚಾದುಪ್ಪನಾಗ ಈ ಜೀವ ಪವರೆಗೆ ಕಾರಣ ಇಂಚಿನ ಅಂದು ಬೇತೆ ವಿಮರ್ಶೆಲು ಬತ್ತದು ದೂರು ದುರ್ಜನ ಬತ್ತದು ಅವು ಕೋವಿಡ್ ಅವರ ಇಂಜೆಕ್ಷನ್ ಕೊರ್ನಿಡ್ದ ಸಾವು ಬತ್ತದು ಅಂದು ಪಂದಿ ಬೆಟ್ಟಿಗೆ ಸರಕಾರ ಗೊಂಜಿ ತರಬೆಚ್ಚಾಣು ಒಂದು ಜನಕುಲು ಪನ್ಪುಣ ದೂರು ಸತ್ಯನ ಸುಳ್ಳ ಅಂದು ವಿಶ್ಲೇಷಣೆ ಮಲ್ಪನಾಗ ಮಲ್ಲ ICMR ಪನ್ಪುಣ ಒಂಜಿ ಮಲ್ಲ ರಿಸರ್ಚ್ ಫೌಂಡೇಶನ್ ದಕ್ಕಲು ಅವೇನು ತುಯೇರು ಇಂಡಿಯನ್ ಇನ್ಸ್ಟಿಟ್ಯೂಟ್ ಆಫ್ ಮೆಡಿಕಲ್ ಸೈನ್ಸ್ ತಗಲು ತುಯೇರು
ಅಂಚ ಬೇತೆ ಬೇತೆ ಸಂಸ್ಥೆಲು ನಿತ್ತ ಬಗ್ಗೆ ಅಧ್ಯಯನ ಮಲ್ತು ಪಂಡೇರು ಅವನಿಗೆಲ್ಲ ಕೋವಿಡ್ದ ವ್ಯಾಕ್ಸಿನ್ ಹಿಡ್ದು ಅಂಚ ಬತ್ತಿನ ಹತ್ತು ಮನುಷ್ಯನ ಜೀವನ ಬದಲಾತಲು ಈ ಆಧುನಿಕ ಜೀವನ ಪದ್ಧತಿ ಉಂಡು ನಮ್ಮ ಈ ಹೊಸ ಬದುಕು ಪಂಡ್ತೇರ ಐಟ್ ನಮ್ಮ ಮಲ್ಪುನಂಚಿನ ವಿಚಾರಗಳು ಪೂರ ವಿಚಾರಗಳು ಪನ್ನಕ ಇತ್ತ ಈ ಕೃಷಿಗೆ ಹಾಸನೋಡು 10 ಜನ 21 ಜನ ಒಂಜಿ ವಾರದಲ್ಲ ಸೈತ್ಯ ಹಾಸನದ ವಿಷಯ ನಮ್ಮದು ಎತ್ತೊಂಡ ಅವಳು ಪಾಡ್ನಂಚಿನ ಕೃಷಿಗೆ ಪಾಡ್ನಂಚಿನ ಪೆಸ್ಟಿಸೈಡ್ ಕೀಟನಾಶಕ 1 ಹೆಕ್ಟೇರ್ಗೆ ಸುಮಾರು 40% ದಾತು ಮೊನೋಕ್ರಿಪ್ಟೋಪಸ್ ಪನ್ಪುಣಂಚಿನ ಒಂಜಿ ವಸ್ತುನ ಪಾಡುವೆರು ವಿಷ ಅವು ಬೇತ ಕಡೆ ಪಾಡಿನಿರ್ದು 4 ಪಾಲು ಜಾಸ್ತಿ ಪಾಡುವೆರು ಅದು ಅವು ಒಂಜಿ ಕಾರಣ ಈ ನಮ್ಮ ಕೃಷಿಗೆ ಉಪಯೋಗ ಮಲ್ಪುಣಂಚಿನ ಬೇತೆ ಕ್ರಿಮಿ ನಾಶಕಗಳು ಕೀಟನಾಶಕಗಳು ಅವು ಮಣ್ಣಿಗೆ ಸೇರುಂಡು ಅಥವಾ ನಮ್ಮ ತಿನ್ಪಿನ ಅರಿಕೆ ಸೇರುಂಡು ಐಟ್ ಬರ್ಪುಣಂಚಿನ ಕೆಲವು ಅವಾಂತರಗಳು ಅವಲ ಒಂಜಿ ಕಾರಣ ಸಾಧ್ಯತೆ ಉಂಡು ಪನ್ಪುಣ ಅಂಚಾದ ಇತ್ತ ಸಾವಯವ ಕೃಷಿ ಇತ್ತ ನಮ್ಮ ಉತ್ಪಾದನೆ ಮಲ್ತಿನ ತರಕಾರಿನ ರಕ್ಷಣೆ ಮಲ್ಪೊಡ್ಡ ಇನ್ನಿದಾನೆ ಆತನ ಪನ್ನ ಅಗ್ರಿಕಲ್ಚರಲ್ ಇಂಡಸ್ಟ್ರೀಸ್ ಆತನ ಅಗ್ರಿಕಲ್ಚರ್ ಪನ್ಪುಣನೆ ಇಂಡಸ್ಟ್ರಿ ಆತ ಪನ್ನ ಒಂಜಿ ಪ್ರಾಡಕ್ಟ್ ತಯಾರು ಮಲ್ಪುನು ಅವೇನು ಮಾರ್ಕೆಟ್ ಮಲ್ಪುನು ದುಂಪುರ ಅಂಚ ಇತ್ತುಜಿ ಆ ಪ್ರಾಡಕ್ಟ್ ಮಲ್ಪುನಾಗ ಇಂಚಿನ ಮಾತ ಮಲ್ಪರ ಸಾಧ್ಯ ಉಂಡು ಒಂಜಿ ಕುಂಬುಡ ಮಲ್ಲ ಒಡ್ಡಾಯ್ತ ಬೂರ್ಗೆ ಒಂಜಿ ಇಂಜೆಕ್ಷನ್ ಕೊರಡು ಒಂಜಿ ತಾರೆಡು ಮಸ್ತ್ ತಾರೆ ಒಡ್ಡಾಯ್ತ ಮುದೆಲ್ಗೆ ಒಂಜಿ ವಸ್ತುನ ಪಾಡುಡು ಇಂಚಿನ ಮಾತ ಶುರುವಾಯಿನ ಹಿಡ್ದು ಬೊಕ್ಕ ಒಂದು ನೇರವಾದ ಒಡೆಮಿಟ್ಟವನ್ನ ಒಂಜಿ ಕಾಲೊಡಿರೆಗೆ DDTನ ಬ್ಯಾನ್ ಮಲ್ದಿನ ಅಂಚಿನ ಒಂಜಿ ಸಂದರ್ಭ ಇತ್ತು ಆ ಬ್ಯಾನ್ ಮಲ್ಪರ ಕಾರಣ ಇಂಚಿನ ಮನ್ನಾಕ ಅಪ್ಪನ ಮಿರಪೇರಡು DDT ಬರ್ತದೆ ತಿಕ್ಕಂಡು ಬಾಲಗೆ ಸಿಕ್ ಬಂದಾಗ ಅಪ್ಪನ ಮಿರಪೇರು ತೊಂದರೆ ಉಂಡು ತೊಂದರೆ ಅವನ್ ತೂಡು ಉಂದಾಂಡ ಅಪ್ಪನ ಮಿರಪೇರಡೆ DDT ಉಂಡು ತೂಕ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಯಾರು ಇಲ್ಲಿಯ ಜೋಕ್ಲೇಟ್ ಸ್ಟಾರ್ಟ್ ಮಾಡ್ಬೇ ಹೆತ್ತವರಿಗೆ ಹೆಕ್ಕಣ ಮುದ್ದು ಅಂತ ಪನ್ಪನಮ್ಮ ಓಕೆ ಅಂಚ ಎಣ್ಣೆ ಜೋಕ್ಲಿಗೆ ದಾದ ಮನ್ಪೋನಮ್ಮ ಇತ್ತ ಒಂಜಿ ರೊಟ್ಟಿ ಚೆಕ್ಕುದು ಅಕ್ಳು ಕೇಳಿ ನಮ್ಮ ಕೊರಿಯ ಫಸ್ಟ್ ಡಿಮಾಂಡ್ ಮೊಬೈಲ್ ಈ ಮೊಬೈಲ್ ಪನ್ಪನ ಏಪ ಭಕ್ತಂತೂಲೆ ಅವಿದ ಬಗ್ಗೆ ನಮ್ಮ ಸಂಸ್ಕೃತಿಗೆ ಐಕನಿಕ ಹೊಡೆತ ಬೋರ್ಲು ಬಕ್ಕ ಜೀವನ ಪದ್ಧತಿ ಚೇಂಜ್ ಆಡು ಸಂಸಾರೊಡ್ಲ ಬಿರುಕು ಬತ್ತಲು ನಮ್ಮ ಅನುಮಾನ ಬತ್ತಲು ಇದು ಮಾತ ಗಿಫ್ಟ್ ಒಯ್ದು ಪಂಡ ಎಡ್ಡೆನುಂಡು ಹಾಲುಂಡು ಹಾಲುನೇ ನಮ್ಮ ಜಾಸ್ತಿ ಬಳಕೆ ಬಂತ ಮೊಬೈಲ್ ಹಿಡಿದು ದಾದ ಪಂಡ ಇದು ಒಂಜಿ ಗಮನದಿಲೆ ಚೀನಾದ ಜಪಾನ್ನ ಏಪಲ ಮೊಬೈಲ್ ನಮ್ಮ ಕೈಗೆ ಕೊರಲು ನಮ್ಮನ ಹಾಲು ಬಂತಿದೆ ಇನಿಕಲ ಅಲ್ಪದ ಜೋಕ್ಲಿನ ಎಂಚ ಸಾಂಕೇರ್ ಪಂಡ ಅಕಲು ಇತರ ಚಟುವಟಿಕೆ ತೊಡಗಿಸಲಕ್ಕ ಮನ್ಪುಂಡು ಅಕಲ್ನ ಜೋಕ್ಲದ ಕೈಟ್ ಮೊಬೈಲ್ ತಿಕ್ಕಂದಿರಿ ಅದೇ ಮುಟ್ಟ ಮಂತ ಬಿಡ್ತೀರಿ ಆಂಡ ನಮ್ಮ ದಾದ ನೇಟೊಂಜಿ ಒಂಜಿ ಸಂಚಲ ಉಂಡು ದಯಪಂಡ ನಮ್ಮ ಶಿಕ್ಷಣ ಐಟ್ ನೇಟ್ ಮಾತ ಬುದ್ಧಿವಂತ ಇರ್ತದೆ ಭಾರತದ ಅವೇನೊಂಜಿ ಪೊಲಿಪಡ್ ಬಂದು ಒಂಜಿ ಇಂಟರ್ನ್ಯಾಷನಲ್ ಸಂಚಲ ಉಂಡು ನೇಟ್ ಈಚಿಂದ ಪಂಪಿಜಾರು ಐದು ಬಗ್ಗ ನನ್ನ ಈ ಹಾರ್ಟ್ ಅಟ್ಯಾಕ್ ಬಗ್ಗೆ ಮಾತ್ರ ಪಾತಿರ್ತ ಅವು ದಾದಾನ್ ಪಂಡ ನಮ್ಮ ಅತಿಯಾಯಿನ ಮೊಬೈಲ್ ಬಳಕೆಲ್ಲ ಅಂದು ಇತ ಲೈಫ್ ಸ್ಟೈಲ್ ಚೇಂಜ್ ಆತನು ಜನಕಲ್ನ ಅವಿಡ್ದು ಒಂಜಿ ಬಕ್ಕ ಆಗ್ತದೆ ಜಿಮ್ ಒಂದು ಪೋಯರು ಒಂಜಿ ಬೈಟ್ ಜಿಮ್ ಅತಿಯಾಯಿನ ಜಿಮ್ ಅದೇ ಒಂದು ಮಂತೇವೆ ಜಿಮ್ ಗೋದ ಇರ್ತದೆ ವ್ಯಾಯಾಮ ಶಾಲೆ ಇತ್ತ ಯೋಗ ವ್ಯಾಯಾಮ ನೇಟ್ ಆ ಎಫೆಕ್ಟ್ ಬರೋದು ಚೆನ್ನಂಕೆ ಜಿಮ್ ತೊಟ್ಟೊಂಜಿ ಪೊಡಿಲ ಬರ ತಿಂಪಿನ ಶುರು ಆತನು ಅಂದ್ ಎಂಚಿನ ಕಮ್ಮಿ ಬಕ್ಕ ಜೋಕಲ ಕೈಟ್ಲ ಕೊರೋನಾದ ಬಕ್ಕ ನಮ್ಮ ಮೊಬೈಲ್ ತೋರಿಯ ತಾಂಡೆ ಪೋದು ಬೈಯಾಗ ಬರ್ಪುನ ಜೋಕಲಿಗೆ ಮೊಬೈಲ್ ಬೋರ್ಡ ಬಂದು ಅಪ್ಪ ಮನ ವೇಟೆ ಮತ್ತೆ ಜೇನು ಮೈನ್ ಕಾರಣ ಬಕ್ಕ 2 ಜನ ಜೋಕಿ ಅಂತ ಅಲ್ಲಿ ಹಾಸ್ಟೆಲ್ ಬುಡಿಯಾಗಿ ಈ ಮುಕ್ಕುಲ್ಲ ಅಂಚೇನೆ ಕಣ್ಣನೆ ಅವಡು ಬಡಿದವಡು ಫುಲ್ ಬಿಸಿ ಲೈಫ್ ಪಂಡ ತುಂಬದಲ್ಲಕ ಕೂಡು ಕುಟುಂಬ ಇಜ್ಜಿ ಈ ಒಂದು ಒಂಜಿ ಸಾಧಿದತ್ತ ಬಕ ಡಾಕ್ಟರ್ ಪನ್ನಕ್ಕನೆ ಈ ಆಸನದಂಚಿ ಜಾಸ್ತಿ ಹಾರ್ಟ್ ಅಟ್ಯಾಕ್ ಆಯ್ದಾಯ ಪಂಡ ಅವಳು ಅತಿಯಾಯಿನ ರಾಸಾಯನಿಕದ ಬಳಕೆ ದಾದ ಪಂಡ ಪ್ರತಿಯೊಂದು ಸೊಪ್ಪು ತರಕಾರಿ ಮಾತ ಮನ್ಪುನ್ ಜಾಸ್ತಿ ಬಕ ಇಡೀ ನೇಟ್ ನಮ್ಮ ರಾಜ್ಯೋಡಿ ಹೈಯೆಸ್ಟ್ ತಯಾರಿಕೆ ಆಪನ ಅಲ್ಪ ಬಕ ಅಲ್ಪ ಕಾಂಪಿಟೇಷನ್ ರಾಸಾಯನಿಕದ ಕಂಪೆನಿಗಳು ಇರುತ್ತೆ ಕೊರ್ಪಿನ ಅಕ್ರು ಕಾಂಪಿಟೇಷನ್ ಕೊರೊಂದುಲೇರಿ ಪ್ರತಿ ಒಂಜಿ ಲೊಟ್ಟು ನಂಗೆ ನಮ್ಮ ತರಮಂತ ಪ್ರತಿ ತಿನ್ಪುನ ನಮ್ಮ ಆಲ್ರೆಡಿ ವಿಷಯನೇ ತಿನ್ನೊಂದಿಲ್ಲ ಅತಿಯಾಯಿನ ವಿಷ ಬಕ್ಕ ಅಲ್ಪ ಪಂತೇರಿತ್ತೆ ಪನ್ನೊಂದುಲೇರು ಎಂಚಿನ ನಮ್ಮ ಮಾಸದವನ ಜಾಸ್ತಿ ಉಂಪೇರ ಅಲ್ಪ ಅಂಚೆ ಇಂಚೆ ಅಲ್ಪ ಅಂತೆ
ಬಟ್ ಕೊರೋನಾದ ಮಾತ್ರ ಪಂಪೇರು ಕೊರೋನಾದ 10% ಬಾಂಡ್ದನೇಟ್ ಕೊರೋನಾದ ವಿಷಯ ಬೈದಿನ ಅತ್ತವು ಅವು ಬೈದಿನ ನಮ್ಮ ರಾಸಾಯನಿಕ ಡೇಟ್ ಸಿಂಪಲ್ ದಾದ ಗೊತ್ತು ನನ್ನ ಒಂಜಿ ಪಂಪೆ ಇತ್ತೆ ನಮ್ಮ ಆರೋಗ್ಯ ಇಲಾಖೆ ಅನ್ನುಂಡತೆ ಅವರು ನಿಜವಾದ ನಮ್ಮ ಮಾನವ ಕಾಣಿಕೆ ಪುರಸಭೆ ಉಂಡು ಅಂದತೆ ಪ್ರತಿ ಒಂದು ಡಿಪಾರ್ಟ್ಮೆಂಟ್ ಉಂಡು ಆ ಡಿಪಾರ್ಟ್ಮೆಂಟ್ ದಾದ ಬೇಲೆ ಮನ್ಕೊಂಡು ಅವೇ ಇನ್ನ ಪಿದದ ಫಾರಿನ್ ಕಂಟ್ರಿ ಮಾತ್ರ ಒಂಚೂರು ಕಲಬೆರಕೆ ಅಂದ ರಾಸಾಯನಿಕ ಜಾಸ್ತಿ ಅಂದಾಂಡ ಇಮಿಡಿಯೇಟ್ ಐನೇ ಆ ಅಂಗಡಿನೇ ಬಾಕಲ್ ಪಡೆದು ಬಿಡ್ಪೇರು ಮಕ್ಕ ಲೈಸೆನ್ಸ್ ರದ್ದು ಮಂತ್ ಬಿಡ್ಪೇರು ಮುಲ್ಪ ಒವ್ವಾಂಡ್ ಒಂಜಿ ಮಾನದಂಡ ಉಂಡೆ ಅಕ್ಲು ಆ ಕೆಲಸ ಮಂತ್ಪೇರು ನೇದ ಬಗ್ಗೆ ನಮ್ಮ ಒಂಜಿ ಗವರ್ಮೆಂಟ್ ಅವಳು ನಮ್ಮ ಸಾಮಾನ್ಯ ಜನಕಲನ್ನ ಕ್ವಶನ್ ಮಂತ್ಪಿಗೆ ನಮ್ಮ ಆನತಿ ಬಕ್ಕ ಜೀವ ಜೋಕೆ ಬಂದ ಸರಿ ಪಂಡ ಜೀವ ಜೋಕೆ ಪಂಚಗಳಿಗೆ ಇತ್ತದಾದ ಗೊತ್ತಲ್ಲ ಜೋಕೆ ನಮ್ಮ ಕಲ್ಪವನು ಒರೆಯದ್ದೋರಿ ಒಂಜಿ ಅಸೂಯೆ ಅಹಂಕಾರ ಮಾರ್ಕ್ಸ್ ಕೂಡ ಬಂತಂದ್ರೆ ಈ ಸಮಾಜದ ರಿಮಾರ್ಕ್ಸ್ ಇಜ್ಜನ್ನೇ ಬದುಕಲಾಂದು ಅಪ್ಪ ಮನಕ್ಕೆ ಪಂಚ ಹೋಗ್ಬಿಟ್ಟಿರು 5 ಸಾಧ್ಯತೆ ತೊಂದರಲ್ಲ ಈ ರಾಜಕಾರಣಿ ನಕ್ಲೆತ್ತುಲೆ ಅಕ್ಕಲ ಜೋಕ್ಲೆನೆ ಮಂತೊಂದುಲ್ಲೆ ಪಂಡ ಮೋಕ್ಯದೊಂಜಿ ಜೋಕೆ ಪನ್ಪಡಮ್ಮ ಅಂಚಿನ ಅಕ್ಕಲು ಮೋಕ್ಯನೆ ಮಂತೊಂದುಲ್ಲೇರು ಅಕ್ಕಲ ಜೋಕ್ಲೆನೆ ಮುಲಿಪ ಒಂದುಲ್ಲೇರು ಅಕ್ಕಲು ರಾಜ್ಯದ ಅಭಿವೃದ್ಧಿದ ಬಗ್ಗೆ ಓವಣ್ಣ ಚಿಂತೆ ಮಂತೇರು ಬೆಟ್ಟುಲೆ ಅಕ್ಕಲ ಜೋಕ್ಲೆನೆ ಮುಲಿಪ ಒಂದುಲ್ಲೇರು ಸರಿ ಬಾರಿ ಪೊರ್ಲುದ ಮಾಹಿತಿ ಕೊರಿಯಾರ್ ಬಾರಿ ಶೋಕಾಂಡ್ ಬಾರಿ ಎಡ್ಡೆ ರೀತಿ ಪಂಡರ್ ಆರ್ ಪನ್ನೆ ಒಂಜಿ ಎಂಕ್ ಅಗತ್ಯ ತೋಜುನ ಎಂಜಿನ ಈ ನಮ್ಮ ಮಾರ್ಕ್ನೇ ತೂಪತ್ತ ಅಂದ ಆಯನ ಲೈಫ್ದ ರಿಮಾರ್ಕ್ ಅಂತ ಒಂದು ಜಾ ಏಪ ಆಯಗೆ ಆ ರಿಮಾರ್ಕ್ದ ಬಗ್ಗೆ ಎಚ್ಚರಿಕೆ ಎಪ್ಪುಂಡು ಅವು ಎಂಚಿನ ಅಂದ್ಪಂಡ ಆಯನ ನೈತಿಕತೆ ಆಯನ ಮೊರಾಲಿಟಿದ ಬಗ್ಗೆ ಆಯಗೆ ಎಚ್ಚರಿಕೆ ಏರೆಗಿಜ್ಜಿ ಆಯಗೆ ಒಂಜಿ ದಿನ ಅವು ಜೀವೋಗ ಸಂಚಿಕಾರನೇ ಅಂಚಿತ್ತಿನ ನಮ್ಮ ಇನಿ ಕೊಡಿ ಕಡೆ ತೂವೊಂದುಲ್ಲ ಇನಿ ಸೋಷಿಯಲ್ ಮೀಡಿಯಾಡು ಬರ್ಪಿನ ಅಂಚಿನ 195% ಆ ಸುದ್ದಿಲು ಎಂಚಿನ ಅಂದ್ ಕೇಂಡ ಒಂಜಿ ರೀತಿ ಅವು ಪೂರಲ ಮನಸ್ಸಿಗೆ ನೆಗೆಟಿವ್ನೇ ದಿಂಜಾವುನಂಚಿನ ನಮ್ಮ ಮನಸ್ಸಿಗೆ ನೆಗೆಟಿವ್ನೇ ದಿಂಜಾವುನಂಚಿನ ಅವು ಆ ತಂತ್ರಜ್ಞಾನನೇ ನಂಗೆ ಒಂಜಿ ರೀತಿ ಅವು ಜೀವೋಗು ಮಾರಕಾತನೆ ಆ ವಿಜ್ಞಾನನೇ ಜೀವೋಗು ಇನಿ ಮಾರಕಾತಿನ ನಮ್ಮ ತೂವೊಂದುಲ್ಲ ನಂಗೆ ಒಂಜಿ ಕಾಲೋಡು ರಾಸಾಯನಿಕ ಇತ್ತಜಿ ನಮ್ಮ ತಿಂತಿಜನ ಇಂಜೆಕ್ಷನ್ ಕೊರಂದೆ ತರಕಾರಿ ಆತಿಜ ನಂಗೆ ಇಂಜೆಕ್ಷನ್ ಕೊರಂದೆ ಕೋರಿ ಆತಿಜ ನಂಗೆ ಎಂಚಿನ ಆತಜಿ ಇಂಜೆಕ್ಷನ್ ಕೊರಂದೆ ಜುವ ಬಾಲಪಿದಾಯಿ ಬೈದಿಜ ನಂಗೆ ನಾರ್ಮಲ್ ಡೆಲಿವರಿ ಆತಿಜ ಇನಿ ಓವುಲ ನಾರ್ಮಲ್ ಬಂದ್ಪಿನ ಓವುಲ ಇಜ್ಜಿನಿ ಪೂರಲ ತತ್ತದೇ ಪೋತಿನಿ ನಮ್ಮ ತೂಪ ಅಂಚನಾಗ ಜೀವೋಗು ತೊಂದರೆ ಬರಂದೆ ಒಡೆ ಕುಲ್ಲುನು ಒಂದು ಮೊಕ್ಕೆಡ್ದು ಹೆಚ್ಚಿಗೆ ಜೋಕೆ ಕಮ್ಮಿ ಆತನು ಅದೇ